ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ಎಂಚಲ ಮಾತೆಲ್ಲ ತುಳೆ ಇನ್ನೇನು ಮಾರ್ನಿಂಗ್ ಲಕ್ಕದೆ ಪಂಡ ಇನಿತ್ತ ಒಂಜಿ ವಿಶೇಷದಾಯ್ತು ಪಂಡ ಇನ್ನೊಂಜಿ ಚಿತ್ರಾನ್ನ ಮನ್ಪೊಡೊಂದು ಪ್ಲಾನ್ ಉಳ್ಳೆ ಪಂಡ ತುಳೆ ಈ ರೀತಿ ಒಂಜಿ ರೈಸ್ ಬೇರೆ ದೀತೆ ಕುಕ್ಕರ್ಡ್. ಸೊ ಬುಕ್ಕದಾಯ್ತು ಪಂಡ ಕೋಡಕ್ಕೆ ರಾತ್ರಿ ಫುಲ್ಲು ನನ್ನ ಫ್ರಿಜ್ಜಿನ ಫುಲ್ಲು ಕ್ಲೀನ್ ಮಂತದೆ ಪಂಡ ಮುರಾಣಿ ಊರ್ಗೆ ಹೋದು ಪೂರ ಅಕ್ಕಿತ ಬದಿ ಆಗ್ತಾನೆ ಪಂಡ ಇತ್ತೆ ದಾಲ ಐಟಮ್ ದಾಲೆಜ್ಜಿ ಇತ್ತೆ ಹೊಸತ್ತು ಕೊಂತನಂಚಿನ ಆ ರೀತಿಗೆ ಬತ್ತಲು ಓಕೆನಾ. ಬೊಕ್ಕದ ಜಾಸ್ತಿ ದನ ಪೂರ ಮೀದು ಆಫೀಸಿಗೆ ಹೋಗ್ಬಿಡಂಜ ಪ್ಲ್ಯಾನ್ ಪಂಡ ದಾಯಿ ಪಂಡ ಕಂಟಿನ್ಯೂ ಆದಿತ್ತೆ ಬ್ಲಾಗ್ ಮಂತಂದಿಲ್ಲ ಪಂಡ ಯೂಟ್ಯೂಬ್ ಚಾನಲ್ದ ಅವರ್ಸ್ ಕಮ್ಮಿ ಒಂದು ಬರೋದುಂಡು ಪಂಡ ವ್ಯೂಸ್ ದಾಲೆಜ್ಜತ ಪಂಡ ಜಾಸ್ತಿ ಕಂಡಬಟ್ಟ ವ್ಯೂಸೇ ಬರ್ಪುಜಿ ವೀಡಿಯೋಗೆ ಪೂರ. ಸೊ ಅಂಚದ ಡೈಲಿ ಒಂಜಿ ವೀಡಿಯೋ ಪಾಡೊಂದು ಬಿಡ್ಕ ಅಂದ್ಪಂಜಿ ಎಂಕ್ಲು ನಂಜಿ ಪ್ಲ್ಯಾನ್ ಎನ್ನಂಜಿ. ಸೊ ನಿಕ್ಲು ಪೂರ ಸಪೋರ್ಟ್ ಮನ್ಪ್ಲೆ ವೀಡಿಯೋನ ಪೂರ ತೂಳೆ ಓಕೆನಾ. ಕಂಟೆಂಟ್ ಪೂರ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಬುಕ್ಕ ವೀಡಿಯೋನ ಪೂರ ನಿಕ್ಲ ಫ್ರೆಂಡ್ಸ್ ಕೂಡ ಶೇರ್ ಮನ್ಪ್ಲೆ. ಸೊ ಓಕೆನಾ, ಇಂಚೆ ನಾನು ಬದುಕೊಂಡು ಪೋನ್ ಓಕೆನಾ. ಓಕೆ ಬಾಯ್. ನೆಕ್ಸ್ಟ್ ವೀಡಿಯೋ ಎಂಕ್ಲ ತಿಕ್ ಬಾ. ಈ ವಿಡಿಯೋ ಇಷ್ಟ ಎಂಕ್ಲ ವೀಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಜ್ಜನ ಎಂಕ್ಲ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬಾಯ್. ತುಲೆ ಗ್ಯಾಸ್ ಇತ್ತೆ ಸಾರಿ ಕುಕ್ಕರ್ ಇತ್ತೆ ವಿಸಿಲ್ ಮಾಡಿರ ಅಂದಾಜು ಮಂತುಂಡು ಇತ್ತೆ ವೀಡಿಯೋ ಉಂತನಗ. ಸೊ ಒಂಜಿ ಡೈಲಿ ಒಂಜಿ ಬ್ಲಾಗ್ ಮಂತೊಂದು ಪುಣೆ ತುಲೆ ಇತ್ತೆ ಇಂದತ್ತೆ ರಡ್ಡು ವಿಸಿಲ್ಡ ಉಂತುಂಡು ದಾಯನ ಇಟ್ಲಿಗೆ ಚಿತ್ರಾನ್ನ ಮನ್ಪಿರ ಬೊಲ್ಪು ಇಂಕ್ಲ ಚಿತ್ರಾನ್ನ ಬರ ಮನ್ಪುವ ಪಂಡ ದೋಸೆ ಮನ್ಪುನ ಟೈಮ್ ಮಾಡಪಣತ ಐಕೆ ಚಿತ್ರಾನ್ನ ರಗಳೆ ಪೂಜಿ ಒಂಜೆ ಲಾಟ್ಡ ಆಪಣ. ಸೊ ಐಕೆ ಕುಕ್ಕಿಂಗ್ ಪೂರ ಪ್ರಿಪೇರ್ ಮನ್ಪಣೇನು ಬುಕ್ಕ ಮೈನ್ ಕುಕ್ಕಿಂಗ್ ಬರ್ಪೇರಿ ಐನು ಮಲ್ಪೆರಗೋಸ್ಕರ. ಸೊ ಐತೆ ರೈಸ್ ಪೂರ ಬೇರದೀತ ಅವು ಬೈತಿ ಬುಕ್ಕ ಐಕ್ ಬುಡಪ್ಪನ ಅಂಚಿನ ಐಟಮ್ ಪೂರ ಪಾಡಿರ ನಮಗೆ ಒಂಜಿ ವಿಸಿಲ್ ಹಾಂಡು ನಾನೊಂಜಿ ರಡ್ಡು ವಿಸಿಲ್ ಆಡು ಮೂಜಿ ವಿಸಿಲ್ಡವು ಕರೆಕ್ಟ್ ಅದು ಬೇಯ್ದು ತಿಕ್ಕೊಂಡು ಓಕೆ. ನಂದೊಂಜಿ ಎಂಕ್ಲ ಏಪ್ರಿಲ್ದೊಂದು ದಿನಚರಿ ಬಲ್ಪದ ಬ್ರೇಕ್ಫಾಸ್ಟ್ ಕೂಡ ಈ ರೀತಿ ಎಂಕ್ಲ ಬಲ್ಪುವ ಓಕೆ. ಸೊ ಇತ್ತೆ ಎಂಕ್ಲ ನನ್ನ ಮೀದು ಪುರ ಏನು ಆಫೀಸ್ ಪೋಪನ ಅಂಚಿನ ಪ್ಲಾನ್ ಉಳ್ಳೆ ಸುಮಾರು ದಿನ ಉಂಡು ಆಫೀಸ್ಗೆ ಹಂಚಿಗೆ ಪೋಂದೆ ಪಂಡ ರಜೆಟ್ ಇರ್ತದೆ ಊರು ಬೋದುತ್ತೆ. ಸೊ ಐನೊಟ್ಟಿಗೆ ರಡ್ಡು ವಿಸಿಲ್ ಆവുന്നുണ്ട് ಓಕೆನಾ. ಬಾಯ್.